subscribe. Hi guys, welcome to my lucky kitchen. Nama ini etti palam antundulla. Avake dadamata item board undi anitte panpe. Neeruli, tomato, kai munchi, kottambari soppu, karibevu, limbe, cashew, arashina, red chili powder, biryani masala, clean mantinditina etti. So nama sariyari. ಈ ಗ್ಲಾಸ್ ನಾನು 3 ಲೋಟ ಅರಿದ ತೊಂದೆ 3 ಲೋಟ ಅರಿಗೆ 6 ಲೋಟ ನೀರು ಪಾಡ್ದೆ ಸುರುಕಾದು ನಮ್ಮ ಅರಿನ್ ಕ್ಲೀನ್ ಮನ್ಪುಗ ಇತ್ತೆ ಕ್ಲೀನ್ ಮಂತು ದಾಂಡು ನೀರುಳ್ಳಿ ಕಾಯಿ ಮುಂಚಿ ಟೊಮೆಟೊ ಮಾತ ಕಟ್ ಮನ್ಪುಕ ಇತ್ತ ನಮ್ಮ ಗ್ಯಾಸ್ ಪೊತ್ತಾಗ ಕುಕ್ಕರ್ ದೀಕ 2 ಸ್ಪೂನ್ ಎಣ್ಣೆ ಪಾಡ್ಗ 3-4 ಸ್ಪೂನ್ ತುಪ್ಪ ಪಾಡ್ಗ ನನ್ನ ಕರಿಬೇವು ಪಾಡ್ಗ ಚಕ್ಕೆ ಲವಂಗ ಪಾಡ್ಗ ಬಿರಿಯಾನಿ ಎಲೆ ಪಾಡ್ಗ ಕಾಯಿ ಮುಂಚಿ ಪಾಡ್ಗ ನೀರುಳ್ಳಿ ಇದೊಂದು ಫ್ರೈ ಆವಡು ನನ್ನ ಟೊಮೆಟೊ ಕ್ಯಾಶೋ ಅರಶಿನ ರೆಡ್ ಚಿಲ್ಲಿ ಬಿರಿಯಾನಿ ಮಸಾಲ ಎಟ್ಟಿ ಇತ್ತ ಅರಿಪಾಡ್ದವರ ಮಿಕ್ಸ್ ಮಾಡ್ಕೋಗ ನೀರು ಉಪ್ಪು ಲಿಂಬೆ ರಸ ಕೊತ್ತಂಬರಿ ಸೊಪ್ಪು ಮಾತ ಪಾಡ್ದವರೆ ಮಿಕ್ಸ್ ಮಾಡಿ ನನ್ನ ಮುಚ್ಚಳದೀಕ ನಮ್ಮ ಇನಿ ವಿಸಿಲ್ ಪಾಡುದ ದಮ್ ಉಳಿದಿಪ್ಪ ಇದು ಓಪನ್ ಮಾಡ್ತು ತೂಕ ಬೇಯ್ತಂಡ ಪಂಡುದು ಹಾ ಬೇಯ್ತಂಡ ನನ್ನ ಸರ್ವ್ ಮನ್ಪುಗ ಸೂಪರ್ ಉಂಟಜ್ಜಿ ನಮ್ಮ ಚಾನಲ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಲೆ ಥ್ಯಾಂಕ್ ಯು ಆಲ್ ಬಾಯ್ ಕಮರಿಯ ಬೋಲಿ ಹಾಯ್ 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 तेरी चिन्ना चलिया बोली हाय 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 बाय ಎಲ್ಲ ಡ್ಯಾನ್ಸ್ ಹೇಳ್ತೇನೆ ಅದಕ್ಕೆ ಮುझे ಸಬ್ಸ್ಕ್ರೈಬ್